Friends, welcome back to the channel. Friends, ನಮ್ಮ ಪುಷ್ಕರಣಿಗೆ ಮೀನುಗಳನ್ನು ಪಾಡ್ದೇರು ಐನು ತೂ ಒಂದು ಲಂಚ ವೀಡಿಯೋ ಮಲ್ಪುಗ ಅಂತ ಸ್ಟಾರ್ಟ್ ಮಾಡ್ತಾರೆ. ಫ್ರೆಂಡ್ಸ್, ಬಲೆ ತೂಕತ ಈ ಬಲೆತ್ತ ಒಂಜಿ ಬಲೆ ಪಾಡಿಕ ಅವೇ ಅಡ್ಡ. ಫ್ರೆಂಡ್ಸ್, ರಾಶಿ ರಾಶಿ ಮೀನು ಕೂಡ ಫಿಶ್ ಕೋಡೆ ದೇತಂದತ್ತು ಪಾಡ್ದೇರು ಮೀನು ಅಂಚೆತ್ತೆ ಒಟ್ಟಿಗೆ ಶೋ ಕೂಡ ಪೋನಿಲ್ಲ ಗೊಂಪ ಅದು ಪೋನಿಲ್ಲ ತೀಯರ್ನೇ ಪೊರ್ಲ ಅನಿಸುಂಡು ನೋಡಲಿಕ್ಕೆ ತುಂಬ ಚಂದ ಕಾಣಿಸ್ತುಂಟು ಆಯ್ತಾ. ಇದೆಂತ ಗೊತ್ತುಂಟು, ಇಲ್ಲಿ ಬಲೆ ಹಾಕಿದ್ದಾರೆ, ಬಲೆ ಪಾಡ್ದೇರು ತುಲೆ ಅಂಚ ಅದು ಇತ್ತೆ ವೀಡಿಯೋ ಆತು ಕ್ಲೀ ಬರ್ಪುಜಿ ಕ್ಲೀನ್ ಅದು ಲಿಶುಲೆತ್ತೊಂದಿಲ್ಲ ಅಲ್ಲಿ ಫಿಶ್ ಬಾ ಅಂದು ಮೂಲೂರಿ ಒಕ್ಕೊಂದುಲ್ಲೇರು ಪಂತಿನ ಪುರ ಆರ್ ಬೇಲೆ ಅನ್ಪುನ ಪಾಡೋಡಿಗೆ ಪಂಡೇರ ಅಂಚ ಪಾಡ್ನಿ ಅವ ಯಾನ್ ಬೇಲೆ ಅನ್ಪುನ ವೀಡಿಯೋ ಪಾಡುಜ ಅಂದ್ ಪಂಡೇರ ಅಂಚ ಪಾಡ್ನಿ ಆತ ಸಂಬಳ ಪೂಜೇರ ಐಕದ ಅಂದ ಬೇಲೆ ಅಂದ್ರೆ ಆತ ಒಕ್ಲೆ ಒಕ್ಲೆ ಕ್ಲೀನ್ ಮಲ್ತನೆ ಎಲ್ಲ ತೋಜ ಅವಳಿಗೆ ಮೂಲ್ತಲೆ ಸೂಪರ್ ಅದು ಕ್ಲೀನ್ ಮಲ್ತದೇರು ಅಂದೆಲ್ಲ ತೋಜ ಅವಳಿಗೆ ಅಂಚ ತೋಜೆ ಅಲ್ಪ ಏ ಅಲ್ಲೇನು ತೂಲೆ ಅಲ್ಲೇನು ತೂಲೆ ಅಲೆಗೆ ತುಪ್ಪದ್ರ ಗೊತ್ತು ಬಲೆಗೆ ಬಿದ್ದಲಿಶ ಬಲೆಗೆ ಬಿದ್ದಲಿಶ ಬಲೆಗೆ ಬಿದ್ದಲಿಶ ಅಲ್ಲೆಪ್ಪುನು ಫಿಶ್ ಬಾ ಫಿಶ್ ಬಾ ಅಂದ್ ತೂಲೆ ಬಲೆ ಪಾಡ್ದು ನಮಕ್ಕಿತ್ತೆ ವೀಡಿಯೋ ಮಲ್ಪೆರ್ನೆ ಪುಜಿ ಲಿಶು ಬಲೆ ತೊಲೈ ಪೋರ್ಚಿ ಮಗಲೆ ಪಾ ತುಲೆ ಬಲೆ ತೆರಿಟ್ಟು ಚುರು ಚುರು ತೋಜುನ ತೈನ್ ಕತೆ ಬಲೆನ್ ತುಲೆ ಬಲಿಪ್ಪುನ ಲಿಶುನ ಇಂದು ಲಿಶುಗು ಬೋರ್ಡ್ಗೆ ಆ ಫಿಶ್ ಪೆಜೊಂದಲ್ಲಿ ಮಗ ಒಂಜಿ ಗುಂಪೆಂಡು ವಾವ್ ಗಲಿ ಬಿಲಿ ಗಲಿ ಬಿಲಿ ಗಲಿ ಬಿಲಿ ಅಂತಂದುಂಡು. ಇಡೇ ಬೋಡಿ ಓ ಐನು ಫ್ರೈ ಮನ್ಪೆರಾಪುಜಿ ಐನು ಫ್ರೈ ಮನ್ಪೆರಾಪುಜಿ ರೇ ಬೋಡಂಡ ಮಲ್ಲ ಎಂತಲ್ಲ ಐನು ಫ್ರೈ ಮಲ್ಪೆರಾಪುನು ಅಂಚ ಕೇನ್ಯಾಲು ಐನು ಫ್ರೈ ಮಲ್ಪೆರಾಪುಜಿ ಮಗ. ಓಯ್ ಕಾರ್ ಓಡೆ ಹೋಯ್ ಅವೆಂಕ್ಲ ಬೊಬ್ಬೆಗೆ ಬಲಿಪುಂಡು ದಾದ ಸೈಡೇನೆ ಪೋಪ ಒಂಚೂರು ನಡುಕು ಬರ್ಪುಜ ಸೈಡೇನೆ ಸುತ್ತು ಬರೋಂದಿಲ್ಲ ಫುಲ್ ತುಲೆ ಅಂಚಿ ಪೋಂದಿಲ್ಲ ಇತ್ತೆ ಫುಲ್ ಸೈಡಲ್ಲೇ ಸುತ್ತು ಬರ್ತದೆ ಆಯ್ತಾ ಆಚೆ ಈಚೆ ಅಂತ. ತುಲೆ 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 ವಾವ್ ತೀಯರ್ನೇ ಒಂಜಿ ಪೊರ್ಲು ಮಸ್ತ್ ಅವನ ಮಲ್ಲೆನಗಂತೂ ಮಸ್ತ್ ಖುಷಿ ಅವು ತೀಯರೆ ಕೋಡಿದೆ ಮತ್ತು ಪಾಡ್ನಿ ಆತೆ ತುಲೆ ಇತ್ತು ಶೋಕ್ ತೋಜುಂಡು ತುಲೆ ಇತ್ತೆ ಪೂರ ಉಲಾಯಿಪೋಯ ನೀರು ತುಲಾಯಿಪೋಪ ನಮ್ಮ ಪಾತೆರ್ನ ಕೇಂದನಗವು ಪಂಡ ನೆಕ್ ಅಕ್ವೇರಿಯಂ ದಂಚತ್ತಂದು ಫುಲ್ ಮಲ್ಲುಂಡತ್ತೆ ಪುಷ್ಕರಣಿ ಸೊ ನೆ ಅಂಚ ನೆಕ್ ನೆಟ್ ಖುಷಿ ಅಪ್ಪು ಅಂಚಿ ಇಂಚಿ ಬಲಿಪೆರೆ ಪಂಡ ಅಕ್ವೇರಿಯಂಡು ಪೂರ ನಮಕ್ ಆತ ಜಾಗ ಒಪ್ಪುಜದ ಮೀನಿಗೆ ಅಂಚ ಮುಲ್ಪ ಖುಷಿ. ಅಯ್ಯೋ ಲಿಶು ಫಿಶ್ ಉಂಡತ್ತೆ ಅಲ್ಪ ನೀರು ಲಿಶುಗು ಬೋರ್ಡ್ಗೆ ಲಿಶುನ ಅಂಚೆ ಆಟ ಬೋರ್ಡೆಗ್ ಬೋರ್ಡ್ ಈರೆಗೆಲ್ಲ ಅಂಚಿ ನಮ್ಮ ಇಲ್ಲಾಗ ಪೋನ ಅದೇ ತಗೋಯಾವೆ ಆಮೇಲೆ ಅಂಜಿ ಇಲ್ಲಾಗ ಪೋನಾಗ ಅದೇ ತಂದು ಪೋಯಿ ಬಾಬಾ ಫಿಶ್ ಇದೆ ತಂದೋಯಿ ಅಲ್ಪ ತುಲೆ ಒಂಜಿ ಅವು ಅಂಚಿನೇ ಗೋಲ್ಡ್ ಫಿಶ್ ಅವು ಸರಿ ಉಳ್ಳವರು ಅಂಚಿ ಪಾಪ ಇರ ಇಂಚಿ ಬರ್ಪ ಫಿಶ್ ಬೋಡ ಪೆಚ್ಚಲ್ನೆ ಪೆಚ್ಚಲ್ನೆ ವಾ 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 ರೆಡ್ ಕಲರ್ದ ಮೂಚಿ ಕಲರ್ದ ಉಂಡಾ ಅಂದು ನಮ್ಮ ಅತ್ತು ಮಗಲೇ ಬೊಕ ಬೇಲೆದಾರೆಂತು ಬೇಲೆ ಮಲ್ಪುನಾರ್ ದಾದ ಮಗಲೇರ್ತುತ್ತ ಅರೆನ್ ತೋಜ ಹೊಡ್ದು ಬಂತಿರತ್ತ ಇತ್ತೆ ಎಷ್ಟು ತೋಜುಂದಿಲ್ಲ ಪುಷ್ಕರಣಿ ಚಿನ್ನ ದಾದ ಗೊತ್ತಿನ ಆ ಒಂಜಿ ಎಂಚಿನ ಕಡಲಕ ಹಾಗೆ ಅವು ಬತ್ತದ ಪೂರ ಮೀನುಲೆನ್ ತಿಂದೊಂದಿತ್ತು ನಿಗೆ ಸೊ ಅಂಚೆತ್ತೆ ಫುಲ್ ಬಲೆ ಪಡ್ದು ಲಿಶು ಬಲೆ ಬಲೆ ಲಿಶು ಬಲೆ ಇಂದು ಅನೇನ ಅಲ್ಪ ಉಂತದ ಇಂಚಿ ಬರ್ರೆ ನಮಕ್ ಪೋಡಿಗೆ ಇಲ್ಲಿ ಭಯಂಕರ ಭಯಂಕರ ಬೇಲೆ ಒಂದುಂಡು ಬೇಲೆದಾರನ ಅಂಡ ಬೇಲೆ ಅಂಡ ಬೇಲೆ ಅಂಡ ಯಾನು ಸೇರ್ನ ವೀಡಿಯೋ ಅನ್ಪುನೇರು ಎನ್ನ ಏಪಲ ಬಿರ್ಕೊಂಡು ಹೋಗ್ತೀನಿ ಗೊತ್ತುಜ್ಜಾ ಬೆಳೆ ಬೆಳೆ ಇಂದು ಸೇರ್ಲಿ ಬೇಗ ಆಪುಜ ಏರು ಸೇರಿಯರೆ ಪೂರ ಎನ್ನ ಅಂಚಿನಕ್ಲ ನೆಂಚೆ ಸೇರ್ನಿ ಬೇಲೆಗೆ ಅಲ್ಲಿನಲ್ಪ ಬುಡ್ದತ್ತದ ಹೆಂಗೆ ಪೋಡಿಗೆ ಹಾಕಿ ಪೋಯ್ ಅಲ್ನಾಡೆಗೆ ಬಲೆ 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 ಲಿಶು ಬಲೆ ಅಲ್ಲಿ ದಾದ ಗೊತ್ತ ಅಲ್ಲಿಗೆ ಆ ಮೀನು ಪೊಡಿತ್ತೆ ಅವೇ ಕಣ್ಣಲೆಗೆ ಅವು ಪೊಡು ಬಲೆ ಬಲೆ ಮಲೆನ್ ತಟ್ಟೊಡುಗೆ ಬೇಲೆಗೆ ಜನ ಬತ್ತೀರಿಯೇ ಅವೇ ಹೆಲ್ಪ್ಗೆ ಬರ್ತೀನಿ ಸೇರ್ಲೆ ಪಪ್ಪಾಗ ಹೆಲ್ಪ್ಗೆ ಹ್ಞೂ ಹೆಲ್ಪ್ಗೆ ಜನ ಹತ್ತೀರಿ ದಾದ ಬರೋದು ಲಿಶಿ ಹೆಲ್ಪ್ ಮಾಡ್ತಿದ್ದಾರ ಪಪ್ಪಾಗ ಅಮ್ಮ ಹೆಲ್ಪ್ ಮಾಡ್ತಿದ್ದಲ್ಲ ಮಗಳ ಹೆಲ್ಪ್ ಮಾಡ್ತೀನಿ ಪಪ್ಪಾಗೆ ಅಲ್ಲ ಬಾರಿ ಬೇಲೆ ಅಮ್ಮೇರ್ನಲ್ಲ ಮಗಲ್ನಲ್ಲ ಎಡೆಟ್ಟೆ ಬೋದು ಕೂಡ ಪಿಜಿಂದುಚ್ಚಿನ ಬುಲ್ಪೆರೆ ಹಾಂ ಇರೆಗೆ ಬುಕ್ಕೇರೆಗೆ ನಾದನ್ಪನಿ ಭಟ್ರು ಬುರ ಬಲಿಪು ಪಪ್ಪನಲ್ಲ ಮಗಲ್ನಲ್ಲ ಭಯಂಕರ ಬೇಲೆ ದಾದಾ ಪಪ್ಪನ ಚಡ್ಡಿ ಇಲ್ಲ ಮರಿತೀನಿ ಮಾರೇರೆ ಅಂದು ಏ ಪಲ ಫ್ರೀ ಶೋ ಇರ್ನ ಇನ್ನೊಂಜ ಅಂಗಿ ಅನ್ಲ ಪಾಡ್ದಾರತ್ತ ಅಂಗಿ ವರ್ಜಿನ ಸಾಬನೋರಿ ಅತ್ತ ಮೂಲೊಂದು ಇಂದುಂದ ಇಡೀ ಇಡೀ ಡ್ರೆಸ್ಗೆ ಬತ್ತೊಂಡಿ ನಿಕ್ಲೆಗ್ಲ ಅನುಭವ ಉಪ್ಪತ ನೆತ್ತ ಒಂಜಿ ಕ್ಲಿಯರ್ ಇಜ್ಜ ಸೂಂಗು ಸೂಂಗು ಹಾಂ ವ್ಯಾಕ್ಲು ಬತ್ತೀರ ಅಕ್ಲು ಬೇಲೆ ಮಂತೊಂದಿಲ್ಲ ರೀ ಒಂಚೂರು ವಾಕಿಂಗ್ ಮಲ್ಪೋಯ್ ದಾದ ಗೊತ್ತ ನಾನು ಇಂಚು ಬತ್ತಾನಲ್ಲಿ ಇಶುಲ ಬರ್ಪಲ್ಲ ಬಿಸಿಲ ಬರ್ಪಲ್ಲ ಅಂಚೆಂಗೆ ವಾಕಿಂಗ್ ಮಲ್ಪೆರ್ನೆ ಬಿಡ್ಪುಚಲ್ಲ ಒಂಚೂರು ವಾಕಿಂಗ್ ಮಲ್ಪೆರ ಬಿಡ್ಪುಚಲ್ಲ ಅಂಚ ತುಲೆ ಭಟ್ರು ನೈವೇದ್ಯ ಒಂದಿಲ್ಲ ಇತ್ತೆ ನೀರು ಕಾಡ್ಬೇರು ಮೀನು ಬರ್ಪುಣ್ಗೆ ತೂಕ ಅವು ಈ ಪೆದ ಮಲ್ಲ ಕೆರೆ ಕಾಡು ನಿಂತೆ ಮುಲ್ಪ ಬಳೆ ಪಾಡಿ ಬೊಕ್ಕ ಈಡೆ ಪಾಡ್ರೆ ಅಪ್ಚದ ಅಂಚ ಯಾವ ಕೆರೆ ಕೊಡ್ತೀನಿ ಪುಷ್ಕರಣಿಗೆ ಪಾಡೋಡಿಗೆ ಇನ್ನು ಹೋಗ್ಲಿಕ್ಕೆ ಆಗ್ತದೆ ಏನು ಫೋನಲ್ಲಿರು ಭಟ್ರು ಬಲೆಗೆ ಬಿದ್ದ ಭಟ್ರು ಬಲೆಗೆ ಬಿದ್ದ ಭಟ್ರು ತುಲೆ ಬಲೆಗೆ ಬಿದ್ದ ಭಟ್ರು ಇನ್ನು ಇದು ತೆಗೆಯುವುದಿಲ್ಲ ನಾವು ಬಾಗಿಲು, ನೀವು ಮೀನು ತಿಂದುಕೊಂಡಿರಿ. ನೈವೇದ್ಯ ದೇವಸ್ಥಾನ ಉಪ್ಪುನದ ಏನು ಪಾಡ್ನಿ ಆ ಕೆರೆ ಕಾರೇಪಲ ಪಾಡ್ನಿಗೆ ನೀ ತೆನ್ವೆ ಕೆರೆಗೆ ಪಾಡ್ಲೆ ಬಂಡಿರಂದಿರ ಅಂಚ ಚುಷ್ ಹಾಗೆ ಬಿಸಾಡುದಾ? ಹೌದೌದು. ಆಳದಲ್ಲಿ ಅದಕ್ಕೆ ಆಗ್ತದ ತಿನ್ಲಿಕ್ಕೆ? ಕಲರ್ ಕಲರ್ ಅಲ್ಲ, ಕಲರ್ ಕಲರ್ ಮೀನು ಎಲ್ಲಿಗೆ ಹೋಯ್ತು? ನಾ ಸೈಡಲ್ಲಿ ಬರ್ತದೆ ಜೊಂಗ್ ಒಂದು ಗುಂಪೆ ಉಂಟು ಅಂದಿಗೆ ಅಲ್ಲ ಭಟ್ರೆ, ಅದಕ್ಕೆ ನಿಮ್ಮನ್ನು ಕಂಡ್ರೆ ಬೇಜಾರಾಗ್ತದಂತ ಮತ್ತೆ ಬಲೆಯಿಂದ ಹೊರಗೆ ಬಂದ ಭಟ್ರು. ಹಾ ಕೊಡಕ್ಲ ಅವು ಅಂತ ಅಂತಲ್ನಲ್ಪ. ಮಗಳಿಗೆ ಭಾರಿ ತಿಳಿಕೆ ಅಮ್ಮೇರೊಟ್ಟಿಗೆ ಬೇಲೆ ಅನ್ನಾಗ ಪಪ್ಪಗೆ ಅಟ್ಯಾಚ್ ಆದಿ ಎಂಕ ಕಷ್ಟ ಎಂಕೋ ಒಲ್ಲಬೋದು ಉಂತೆರ್ಲ ಗೊತ್ತಿಜ್ಜಿ ಆತಾ ಲಿಶೋ. ಹಾಂ ಅಮ್ಮಗಿಲ್ಲಲ್ಲ ಉಂತೆರ್ಲ ಗೊತ್ತಿಚ್ಚಿ ಪಪ್ಪ ಬೋಡು ಪಪ್ಪ ಬೋಡು ಭಾರಿ ಬೇಲೆ ಭಾರಿ ಬೇಲೆ ಏತಾನ್ ಟೈಮು అయినాండి యాన్ పోపావా రూముకు ಬೆಂದುರ್ಸು ಆಡ್ರಂಡು ಬೆಂದ್ರು ಗತ್ತು ನೀರು ನೀರು ಬೆಚ್ಚಾರ ಸೂಪಾಡ್ರು ಓ ಮೈ ಗಾಡ್ ನೀರು ಇಂದು ನೀರಿಗೆ ಉಕ ನೀರು ಮೀಯರೆ ಮಂಡೆ ದಡಿಕ್ಕು ಸೂಪಾಡ್ರಂಡು ಯಾನ್ ಪೋಪೆ ಬಾಯ್ ವಿಶು ಬಾಯ್ ಈ ಪಪ್ಪನ ಟೀ ಅರ್ಪಣಾಯ್ತಾ. ಸೊ ಫ್ರೆಂಡ್ಸ್ ಯಾನು ಇತ್ತೆ ರೂಮಿಗೆ ಪೋಂದುಲ್ಲೆ ಪಂಡ ನಾನು ಮೀಯರ ಪೂರ ನೀರು ಪೂರ ಬೆಚ್ಚ ಅನ್ಪೋಡತ್ತ ಬಡದು ಅಲ್ಲಿ ಶುಗ್ ಬಡದೆ ಬತ್ತೀನಿ ಇಂಚಿ ಇಂಚಿ ಬರ್ಪುನಾಲೆ ಅಲ್ಪ ಕರೆಂಟ್ಲ ಪೋದಿತ್ತು ಬೊಕ ಶೆಕೆಲ ಆತ ಇಂಚಿ ಬತ್ತಾನ ಒಂಜಿ ಆರಾಮ ಆಪುಂಡು ಇಂಚಿತ್ತೆ ಪೋಂದು ಪೂರ್ಣಿಮಾ ಅಂತೂಲೆಗೆ ಬರ್ಪಾಲ್ ಕೈತ್ತಾಡೆ ಅಯ್ಯ ಮಡಿತ್ತೊಂದುಲ್ಲೆರು ಅಯ್ಯ ಮಡ ಪಾತೆರ್ಗನ ಅಂಚ್ ವಿಶ್ವ ಬೇಡಂದಿಲ್ಲ ಅದು ಬಸವಿ ಮೇಡಮ್ ಅಲ್ಲಿದ್ದಾರೆ ಪಪ್ಪನೊಟ್ಟಿಗೆ ಪಪ್ಪನೊಟ್ಟಿಗಿದ್ದಾರೆ ಅಯ್ಯಮ್ಮುಲ್ಲೇರು ಅಯ್ಯಮ್ಮ ಮಾತ್ರ ಆಯ್ತಾ ಮಾತಾಡ ನನಗೆ ಇಂಕ ಚೇವುದಿರಲ್ಲ ಅವಡು ಇಂಕ ನೆನಪೇ ಜಾವ ಕೊಯ್ಯೋನ್ಗ ಚೇವುದಿರಲ್ಲ ದಾದ ಏನು ಇನ್ನು ಮಲ್ಪೊಡೊಂದು ಅರಿ ನೀಟಾಡ್ದೆ ಪತ್ರೊಡೆ ಮಲ್ಪರೆ ಸೊ ಐಕ್ ಇರೆ ಬೋಡತ್ತ ಅಂಚಿತ್ತೆ ಪೋಡು ಇರೆ ನಮ್ಮ ಇರೆದೆಪ್ಪುನ ದಾದ ಗೊತ್ತುಂಡ ಇಂಚ ಕಪ್ ಇಂದು ವೈಟ್ ಉಂಡು ತುಲೆ ನೆಂದೆ ತೊಂಡ ಕಿರ್ಂಬುಜಿ ಪನ್ಪೇರು ಬೊಕ್ಕ ಈ ಕಪ್ಪುದ ಪೂರ ಉಪ್ಪುನತೆ ದಂಡು ಕಪ್ಪುದ ಉಪ್ಪುನತೆ ಅವು ಪೂರ ಕಿರ್ಮುನು ಉಂದು ಪನ್ಪೇರು ಬೊಕ್ಕ ಓಲಾತೆ ನಮ್ಮ ಪುಳಿ ಜಾಸ್ತಿ ಪಾಡ್ನವುದಲ್ಲ ಅಂಚದಲ್ಲ ಆಪುಜಿ ಇಂಚ ಪೂರ ಉಪ್ಪುಂಡು ಇಂದು ಕಿರ್ಮುನ್ ಜಾಸ್ತಿ ಕೆಂಪುದ ವೈಟ್ದ ಅಂಚ ಕಿರ್ಂಬುಜಿ ಮುಳು ಮಸ್ತ್ ತಿರುಂಡು ತುಲಿ ತಿರುಂಡು ತುಲಿ ಮುಳು ಬಟ್ ಅವು ಪೂರ ಕಪ್ಪು ಕಾರು ಅವೇ ಒಂಜಿ ಡೇಂಜರ್ ಮುಲ್ಪ ಬೊಕ್ಕದಾಲ ತೊಂದರೆ ಮಸ್ತ್ ತಿರುಂಡು ಒಡೆನಾತ್ ಪತ್ರೊಡೆ ಮಲ್ಪೊಲಿ ಏನು ಆಲ್ರೆಡಿ ಒಂತೆ ಇರೋದು ಎತ್ತದ ಈತೆ ಕೋಡೆನೆ ಪಂಡ ರೂಮ್ದ ಎದುರು ಮಣ್ಣು ಪಾಡೊಂದು ಇತ್ತೀರು ಅಂಚ ಮಣ್ಣು ಪಾಡ್ನಾಗ ಒಂತೆ ನನ್ನ ಎಡ್ಡೆ ಎಡ್ಡೆ ಇರೆ ಇತ್ತು ನಾ ಐಕ್ಲ ಮಣ್ಣು ಆಡ್ ನೋಡ್ಸಿ ಅಂತೆ ದೆತ್ತೆ ಇತ್ತು ಅಂಚ ಈ ತೀರದೆ ತೊಂಡೆ ತುಲಿ ನಮ್ಮ ಗೌರಿನ ಗೌರಿ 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 ಹಾಯ್ ಎಂದು ತಿನ್ಪುನ ಇಜ್ಜಿಯಾ ಇಂದೊಂದು ಇಂದು ಬರ್ಚಿರೆಗ್ ಗೌರಿ ಪದ ಪೆತ್ತಂದು ಗೌರಿ ಎಂಗ್ಲ ಮುದ್ದು ಗೌರಿ ರೂಮ್ ದಾಡೆ ಬತ್ತೆ ತುಳಿ ದುರ್ಗನ್ ನಮ್ಮ ರೂಮ್ದ ಎದುರು ಕಟ್ಟುದೇರಿ ಅಲ್ಪ ಅಂತೆ ನನ್ನ ಸೂಪ್ ಆಡೋಡು ಕನಕ ಕೊಂತ ಪಾಡ್ದೇರು ತುಳಿ ಸೂಪ್ ಆಡ್ಗತ ಸೂಪ್ ಆಡದೆ ಉಲಾಯಿ ಪೋಯಿ ಬೇಗ ದೆಪ್ಪುಗ ಈ ಸೂಪ್ ಆಡ್ನು ಪಂಡ ಇಂಕ್ ಟೆನ್ಷನ್ ಆಪುಂಡು ಉಂಡು ಪೊದುಂಬು ಪೂರ ಸ್ಟಾಕ್ ಉಂಡು ಮೂಲು ಒಂಜಿ ಪೊದುಂಬು ದೆಪ್ಪುನಿ ಸೂಪ್ ಆಡ್ನಿ ಫೈನಲಿ ಸೂಪ್ ಅತ್ತುಂಡು ಸಾಕಾಪುಂಡು ಒಂಜಿ ಸೂಪ್ ಆಡ್ನಿ ಪಂಡ ತೆಪ್ಪುಂಡತೆ ಅಂಚ ಬೇಗ ಬೋಯಿ ದುರ್ಗ ಒಳ್ಳೆ ಪೋಪಾಲ ಈ ದುರ್ಗ ಕೋಪ ಬೈದನಿತ್ತೆ ಮೇಪುನ ಬುಡ್ದು ಇಡೀಕ ಪೋಪಾಲ ಇಂಕ ಪೋಡಿಗೆ ಆಪುಂಡು ತುಂಬೆ ಜೋರಾಲು ಇತ್ತೆ ನಮ್ಮ ರೂಮ್ದ ಎದುರುದಿಲ್ಲ ಶೋಕ್ ಆನಂದ ಶೋಕ್ ಮಣ್ಣು ಲೆವೆಲ್ ಮಲ್ದಿರು ದುರ್ಗಾ ಏನು ರೂಮ್ದಲ್ಲ ಬದುಕುಲ ಒಣ್ಣೆ ಹೆಂಗೆ ಪೋಡಿಗೆ ಆಪುಂಡು ಮೂಲತನ ಸೂ ತೆಕ್ಕನ ಭಾರಿ ಶೋಕ್ ಅವು ಸ್ವಲ್ಪ ಕರೆಂಟ್ ಉಂಡು ಬನ್ನಿರು ನಮ್ಮ ರೂಮ್ಡ್ ಬತ್ತು ನಾ ಕರೆಂಟ್ ಲೆಚ್ಚಿ ದಾಲೆಚ್ಚಿ ಕರೆಂಟ್ ಈ ಜನ ಬೋರ್ ಅಪ್ನೆ ನೆನಪನೆ ಉಂತುದು ಈ ಸೂ ವಾಟ್ರಿಗೋಸ್ಕರ ಬತ್ತೀನಿ ಕತ್ತಲೆಯ ಲೋಕ ಟೈಮ್ ಏನು ದುರ್ಗ ಪರಂದು ಕೊರೊಂದಿಲ್ಲ ನಾನು ಕೊಟ್ಟದ ಅಡಕ್ಕು ಚಲನೆ ಅವು ದುರ್ಗ ಆನ್ಲ ಕೈದು ಊರು ನಿಂಗೆ ಪೋಡಿಗೆಲ್ಲ ಆಪುಂಡು ಮಾರ್ರೆ ಅಲ್ಲಿಗೆ ಬೇಜಾರಾಪುಂಡು ನಡ್ಚಿ ನಾನು ಬೊಬ್ಬೆ ಆಡ್ನ ಒಂದು ಪೆಟ್ಟು ಕೊರುವೆ ದುರ್ಗಾ ತಿಂದಲು I am very happy first time ದುರ್ಗಾಗ ಪರಂದು ಕರ್ನಿ ಆತ ಅಲ್ಲಿ ಪೋತಿಲ್ಲ ಜಲಗ ಇತ್ತಾಡೇನು ಫಸ್ಟ್ ಟೈಮ್ ಮಸ್ತ್ ಖುಷಿಯಾನೆ ಅಂಡ ಅಲ್ಲಿ ಪೊಣ್ಣುಲಿನ ತೂಂಡಾಪು ಅಂಚ ಲಿಂಚ ತಿಂಡ್ರೆ ಕೊರಂಡಾಕ್ಲೆ ಕೊಂಚ ಖುಷಿ ಆಪುನತ ಅಮ್ಮ ಪೋಡ್ತು ಪೋಡ್ತು ಕೊರೊಂದುಲ್ಲೇರು ಎಂತ ಮರ ಹೆದರಿಕೆ ಕೊಡಿ. ಹಾಂ, ಹಾಲಾದಲ್ಲ ಅದು ಕೊಡಿ, ಬಾಯಿಗೆ ಕೊಡಿ, ತಿಂತಾಳೆ, ಎಂತ ಮಾಡೋದಿಲ್ಲ. ಹಾಂ, ಕೊರಿಯರ್. ಅಯ್ಯಮ್ಮ ಪೋಟ್, ಎಂತ ನೀವು ಎಲ್ಲ ಕೆಳಗೆ ಹಾಕೋದು? ಅಯ್ಯಮ್ಮಜ್ಜಿ ಪೋಡಿ ಪುಂದಲ್ಲ. ಎಂತ ಕಚ್ಚುದು ಎಂಥದ್ದು? ನಾಯಿಯ ಕಚ್ಚಲಿಕ್ಕೆ ದನ ಅಲ್ವಾ ಪಾಪ. ಹ್ಞೂ, ಹಾಕಿ ತಿಂತಾಳೆ. ನಾನು ಕೊಟ್ಟೆ, 3 ಕೊಟ್ಟೆ, ಫಸ್ಟ್ ಕೊಟ್ಟದ್ದು ನಾನು ಸಹ. ಎಷ್ಟು ಚಂದ ತಿನ್ಲು. ಬಾ ಬಾಗೆ ಕುಟ್ಟುದಾಡ್ಲು.